ಹೊರಬುಡಿಯಾರು ಕೂಡ ಸೇರಿಯಾರು ಹೊರಬುಡ್ನ ಟೈಮ್ ಪಂಡಕ್ಕೆ ಇಂಕ್ ಬಾಕಿಲ್ ಬಿಟ್ಟದ್ದು ಬೈತೀನಿ ನಾನು ಹೆಲ್ತು ಸರಿ ಜಾದಿನಪ್ಪ ಪಂಡ ಆ ಸಿಚುವೇಶನ್ ಅಂಚ ಇತ್ತಂಡು ಅಪ್ಪಕ್ಕೆ ಪೂರ ಏರ್ಲ ನಂಬುಜೇರು ಗೊತ್ತಾನೆ ನಂಬಿಕೆ ನಂಬಿಕೆ ಅವು ಪನ್ಪೇನ್ ದಾಯಕ್ ನಂಬುಜೇರು ಇಂಚನೆ ಪ್ರೋಗ್ರಾಮ್ ಮಾಮ ಅಂದಟ್ ಟೌನ್ ಹಾಲ್ ಪಂಡ ಎಂಕ್ ಡಾಕ್ಟರ್ ದುಂಬೆ ಪಂತೇರು ಇಂಚ ಪ್ರಾಬ್ಲಮ್ ಉಂಡು ನಿಕ್ ಒಂದು ಜಾಗ್ರತೆ ಮನ್ಪೊಡು ಪಂದಿತ್ತೇರು ಬಕ್ಕ ಆಪ್ರೇಷನ್ ಆವಡೆ ಪಂಡ ನಮ್ಮ ಆತು ಒಂಜಿ ಕಲಾವಿದನೆ ಹತ್ರ ಓಪನ್ ಆದ್ ಪನ್ಪ ನಮ್ಮ ಆತು ಇಜ್ಜಾಂಡು ಬಕ್ಕ ಐಕ್ ತಕ್ಕ ಏಕ ಬ್ಯಾಕ್ ಸಪೋರ್ಟ್ ಅವಡು ಇಜ್ಜಿ ತಾಯಿ ಪನ್ನಾಗ ಇಲ್ಲಾಡ್ ಪಂಡಲೆ ಇಲ್ಲಾಡ್ಲ ಮಸ್ತ್ ಪೂರೆಲ್ ಟೆನ್ಷನ್ ಆತ ಪಂಡದು ಯಾನ್ ಪಂತಜಿ ಅವು ಈ ನಮ್ನೆ ಜೋರು ಆಪುಂಡು ಯಾನ್ ಎನ್ನದೆಲ್ಲ ಇಜ್ಜಿ ಲಾಸ್ಟ್ಗೆ ಇಂಚ ಪನ್ನಾಗ ಡಾಕ್ಟರ್ ಬಂಡೇರು ಈತಿ ತಾಪುಂಡು ಇಂಚ ಪನ್ನಾಗ ಅಪ್ಪಗ ಎಂಕ ಹೆಲ್ಪ್ ಬೈದಿನಾಗ್ಲಿ ಯಾನ್ ನಿಜವಾದಲ್ಲ ಅವೇನು ಸ್ಮರಿಸಾವುಡು ಇಜ ನನ್ನ ದೇವರ ಅನುಗ್ರಹ ಖಂಡಿತವಾದಲು ಇಜ್ಜೆ ಅಂತ ಅವನ ಯಮನ ಬಾಕಿಲ್ ಬೊಟ್ಟದು ಬೈದಿನಿ ಪಂಡ ಐಟ ಆತ ಚಿತ್ರಹಿಂಸೆ ತಿಂತೇನೆ ಅವೇನು ಎಡ್ದಕ್ಕ ಬೆತೆ ಕತೆ ಕಟ್ಟಿಯರು ತೊಂದರೆ ಇಜ್ಜಿ ದೇವೇರು ತೂಪಿನವ್ರು ಮಿತ್ತವ್ರು ಇರ್ಲಿರು ಆರು ತೊಂದಿಪ್ಪೇರು ಒಂಜಿ ವೇಳೆ ಅನ್ಯಾಯದ ಸಾದಿ ಪೋದೆ ಅನಿಂಚ ಮಲ್ತದನ ಅಂಡ ಖಂಡಿತವಾದಲ್ಲ ದೇವೇರು ಮುನಿದ್ವೇರು ಇಂಕ್ ದೇವನ ನಾನು ಶಾರದನೆ ಬೇಲೆ ಮನ್ಕೊಂಡು ಅಂಚ ಹಿಡ್ದಕ್ಕ ಫೇಮಸ್ ನಿರೂಪಕ್ಕೆ ಗೊತ್ತಾನೆ ಫೇಮಸ್ ಪುದರ್ದು ಕಾರು ವೈಪುನಕ್ಕೆಂದು ಪ್ರಸ್ತುತಿ ಪಡಿತಿನಾರು ಮಂಜುರೈ ದಾದನಪ್ಪ ಕನಿಕರ ಪುಟ್ಟು ನನ್ನ ಒಂದೇನು ದೀನ್ ದಾಂಡ ನಮ್ಮ ಹೈಡ್ ಮಲ್ತಂಡ ಖಂಡಿತವಾದಲ್ಲ ಅಂತ ಅಕ್ಕ ಈರು ಬಕ್ಕ ಪ್ರಕಾಶ್ ಧರ್ಮನಗರ ಬಕ್ಕ ಪೂರ ಇರಲ್ಲ ನಮ್ಮ ತುಳುನಾಡದ ಪೂರ ಕಾಪಿ ಕಾರ್ಡ್ ಸರ್ ಅವಡು ಮಾತೇರ್ಲ ನಮ್ಮ ಸುರೇಂದ್ರ ಭಂಡಾರ ಆಸ್ಪತ್ರೆ ತೋರೆ ಬೈತಾರೆ ಯೋಗಕ್ಷೇಮ ಸೂರಜ್ ಹಾಂ ಮಸ್ತ್ ಜನ ಬೈತಾರೆ ಪೂರ ಹೆಲ್ಪ್ ಮಂದಿನ ಹತ್ರ ಯಾನು ನುಲ್ಲೆ ಅವು ಗೊತ್ತುಂಡು ಪೂರ ಇರಲ್ಲ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಟ ಅವಡು ಕಿಶೋರಣ್ಣ ಅವಡು ಮಾತೇರ್ಲ ತುಳು ಒರೇನು ಪುದಾರ್ ಪಣ ಮಸ್ತ್ ಪುದಾರ್ಲ ಉಂಟು ಪೂರ ಇರಲ್ಲ ಇವನು ಒಂಜಿ ಪೂಮಾರ್ನ ಅಂಗಡಿದಾರ್ಲ ಹೆಂಗೆ ಹೆಲ್ಪ್ ಮಂದಿರು ಅಂಡ್ ಅವು ಬಟ್ಟದ ಬಕ್ಕದಾದ ಅನ್ಪನ್ನ ಕೆಬಿಕೂರ್ ನನಗೆ ಮಂಜೂರು ಎಲ್ಲ ಶರಣ್ಲ ಒಂದು ಕಾಸು ಮನ್ಪರೆ ಬಂತೀನಿ ಇಂದು ಆಮೇಲೆ ಜಾರಿಗ್ಲ ಗೊತ್ತು ಮಂಜೂರೇಗ್ಲ ಗೊತ್ತು ನೆಂಕಲು ಗೊತ್ತು ದಯಪನ್ನಾಗ ಮಂಜೂರ ಏರೇತೆ ಅಂಚ ಅವು ಆರು ಬತ್ತು ಸ್ಪಾಟ್ ಇರ್ತದ್ದು ಬಕ್ಕ ಏನು ಆ ಫೋಟೋನ ಡಾಕ್ಟರ್ ಕೇಂಡೆ ಹೆಂಗೆ ಸರ್ಜರಿ ಮಂದಿನ ಫೋಟೋ ಬೋಡು ಸರ್ ಸೈತನ್ನಲ್ಲ ಒಂಜಿ ಕೊರ್ಲೆ ಡಾಕ್ಟರ್ ರೋಹನ್ ಇತ್ತಿ ನಾನು ಸರ್ಜರಿ ಮಂದಿನ ಏಜೆಡ್ ಆ ಫೋಟೋ ತೆತ್ತದು ಇಂದಕ್ಕೆ ಪಾಡ್ಡೆ ದಯಪನ್ನಾಗ ಎನ್ನ ಟೀಮ್ ಇತ್ತಿನಕುಲೇ ಏನ ನಂಬೋದು ಜೇರು ಅವು ಪೊಕ್ಕಡೆಗೆ ಅವು ಕಾಸು ಮನ್ಪರ ಅವು ಮಸ್ತ್ ಹೆಂಗೆ ಬೇಜಾರು ಅವು ಅರೆಗೆ ಏರ ಪನ್ನಿ ಆರು ಡೈರೆಕ್ಟ್ ಅದು ತೂರ ಬತ್ತಿಜ್ಜೇರು ಇತ್ತೇರು ಪಂಡ ಯಾನ್ ಎಂಚಿನ ವಾ ಸಿಚುವೇಶನ್ ಒಳ್ಳೆ ಬೊಕ್ಕರೆ ಗೊತ್ತ ನಂಗೆ ಬೇಜಾರನ್ ಶಾ ಈತು ಪೂರ ನಿನ್ನ ಲೈಫ್ ಆತನ ನಿಂಗೆ ಗೊತ್ತಿಜ್ಜಾಂಡು ಮಾರ ಇಂಚ ಆತನ ಪಂಡ ಇಂಚ ಫೋಟೋಸ್ ತೂದೊಂದು ಎರಲ ಬೊಡ್ಬೊಡನೆ ಮಲ್ಪುನತ್ತು ಏನ ಇಡೀ ತೆಗಿತಿದ್ದೇರು ಬಾಡಿ ಪಂಡ ಇಂಕ 2 ತಿಂಗಳು ಜೆತ್ತಿನ ಅಲ್ಪನಿತ್ತೇನು ಆ 2 ಡಾಕ್ಟರ್ ಬಂತೀರಿ ಪಂಡ ಒಂಜಿ 6 ತಿಂಗಳು 7 ತಿಂಗಳು ರೆಸ್ಟ್ ಬೋರ್ಡ್ ಅವತ್ತ ಪನ್ನಾಗ ನಮ್ಮ ಪಾತೆರ್ನಂಚಿನ ವರ್ಡ್ಸ್ ದೊಂಡೆಡು ಬರೋಡ ನಮ್ಮ ಬಂಜಿಗೊಂಚೂರು ಪ್ರೆಷರ್ ಬಾಡೋಡ ಅಪ್ಪನು ಅವಾಗಲೇ ಎಂಕ ಒಂಜೆ ಏನೊಂದಿತ್ತೀನಿ ಎನ್ನ ಮೇ ಪುರ ಸತ್ತಾ ಒಂದು ರೋಮ ಪುರ ಸತ್ತಾ ಒಂದು ನಾಟಕದ ಸ್ಟೇಜೇ ಎಂಕ ತೊಂದಿತ್ತೀನಿ ಎನ್ನ ಕುಲ್ ಪೂರ ಪೋದಿತ್ತೆ ಮಲ್ತೊಂದ್ರಲ್ಲಿ ಇರುತ್ತೆ ಏನು ಮೂಲಿತ್ತೆ ಆರ್ಕೆಸ್ಟ್ರಾ ಎನ್ನು MC ಎನ್ನು ಭಯಂಕರ ಅಂದ ಅಂಚೆ ಒಂಚೂರು ಬೇಗ ರಿಕವರಿ ಏನು ಡಾಕ್ಟರ್ ಡ್ಯಾನ್ ಬಂಡೇನೆ ಏನು ಪೋಪ್ಯಾನ್ ಹುಷಾರುಲ್ಲ ದೇವ್ರ ತಟ್ಟೆ ಏನು ಪೋಪ್ಯಾನ್ ಒಂಜಿ 4 ತಿಂಗಳು ರೆಸ್ಟ್ ಬಂದೆ ಹಿಡ್ದಾಗ ಬೈದೇನೆ ಇತ್ತೆಲ್ಲ ಮೆಡಿಸಿನ್ ಇಜ್ಜಿ ಕ್ಲಿಯರ್ ಮಂಡದಿಜ್ಜಿ ಏನು ಯಾಪ ಏನು ಡೆತ್ ಆಪುಂಡ ಆನೆ ಮುಟ್ಟಲ್ಲ ಏನು ಮಾತ್ರ ಒಂಜಿ ಟ್ಯಾಬ್ಲೆಟ್ ನುಪ್ಪದಲ್ಲೇ ಡಿಪ್ ಅಂತದೇ ತಿನ್ನೋಡು ಓಕೆ ಸಿಟ್ಟಿ ಉಂಡು ಮುಳ್ಳದಿತ್ತು ಮೂಜಿ ಪೊರ್ತುಂಡು ಅವೇನು ಡಿಪ್ ಅಂತದೇ ಇಂದ ಡೈಜೆಷನ್ ಪವರ್ ಇಜ್ಜಂಡು ಆಯ್ತಕ್ಕ ಡಾಕ್ಟರ್ ಬಂದಿರು ಶುಗರ್ ಬರ್ಪುನೊಂದು ಶುಗರ್ ಅಟ್ಯಾಕ್ ಆಂಡು ಪಂಡ ಎನ್ನ ಅವು ಇನ್ಸುಲಿನ್ ಕ್ರಿಯೇಟ್ ಮನ್ಪುನ ಪಾರ್ಟ್ ಡ್ಯಾಮೇಜ್ ಆಗಿ ಅಂಚ ಬ್ಯಾಲೆನ್ಸ್ ಅಂತ ಒಂದು ಲೈಫ್ ಸ್ಟೋರಿ